भले गैस चा बर का गोळी भाजी मल्दे चा उंडु भले भले गोळी भाजी दिन का हलो गैस वेलकम टू मೈ ಚಾನಲ್ ಹೆಂಚಲ್ಲಾರ ಮಾತಾ ತುಳುನಾಡ್ದಾಗ ಮಾತಾ ಸೌಖ್ಯ ಎಲ್ಲಾರ ಅಂದೆಣ್ಣೆ ಗಂಟೆ ಮೂಜಾರೆ ಅಂಡೆ ಬಯ್ಯದ ಒಂಜಿ ಅಡ್ಡೆ ಒಂಜಿ ಸನ್ಸೆಟ್ ಆಪಿನ ಒಂಜಿ ಪ್ಲೇಸ್ ಉಂಡು ಹೋದ್ವಾರ ಕಾಡೆ ಏನ ಜಂಬು ಮಾರೆ ಉರಿ ಜಂಬು ಬಂಡ 32 ಡಿಗ್ರಿ ಉಂಡೇನಿ ಮೇಗಿ ಪೂರ ಬೆಗಸಲೆ ಬುರ್ದು ಪೂರ ಸೆಕೆ ಬಕ್ಕೆ പോയി നടത്തുന്നത് ಅಂಥದ್ದು ಅವಳು ಒಂದು ATM ಉಂಡು ATM ಹೋದ್ ಆಡ್ ಬಕ್ಕ ಸೀದಾ ಒಪ್ಪಿನಿ ಒಂಜಿ ಬರನಸ್ ಬರೋದಿಲ್ಲ ಓಡೆ ಪೋಡ್ ದುಂಪೋಡ್ ಸ್ವಲ್ಪ ಅವರೇ ಪೂತ ಬುಕ್ಕೆ ಮಾರನೆ ಅಲ್ಲಿ ಕೇಣ ರೇಟ್ಗೆ ಏತಾನ್ How much? How much? This is 15, this 20. How much you? Okay, 12 this one. ಬೊಂಡ ಬರ್ಕ ಸಾಯಂಕಾಲ ಸೆಕೆ ಒಂದು ಎರಡು ಗುಜ್ಜ ಮಾರೊಂದಿಲ್ಲೇರು ಏತಣ್ಣ ಬೊಂಡಾಗೆ ಏತೆ ಬೊಂಡಾಗೆ ಏತೆ ಕೇಳಲ್ಲ ಜಯ ಏತ ಬೊಂಡಾಗ ಬಾವಿಗೆ ಎಪ್ಪುಂಟಿಲ್ಲ ಎಂಚ ಗುಜ್ಜೆ ಗುಜ್ಜದಲ್ಲೇ ತರಕಾಯಿ ಏತ ಒಂಜಿ ಲೋಟೆ How much is one glass? ಪೂರ ಶಿಪ್ ಬೇಲೆ ನಡತಂದು ರಿಪೇರಿದ ಎಡ್ಡೆ ನೀರುಂಡು ಕೆಲವರ ನೀರಿಪ್ಪುಜಿ ನೀರಿತ್ತು ನಾನಿತ್ತು ಬೇರೆ ಪೋರ್ಲು ಸ್ವಲ್ಪ ಇಡು ಪೂರ ಶಿಪ್ಪು ಓಪುಂಡು ಮೂಲಂಜೇನ ಶಿಪ್ಪದ ಒಂಜಿ ಪೇಂಟ್ ಹಾಕದಿ ತೆರ್ನೆಕ್ಕ ಇಡ್ಪುರ ಅವೇ ಶಿಪ್ಪದ ಪುರ ಗೋಡನ್ ಶಿಪ್ಪು ಪೂರ ರಿಪೇರಿ ಆಪಿನಿ ಪುರ ಎಡ್ಡೆ ಪ್ಲೇಸ್ ಉಂಡು ಎರಡ ಬತ್ತೆರಡ ವಿಸಿಟ್ ಮಲ್ತೆರಡ ಮುಲ್ಪ ಒಂಜಿ ವಿಸಿಟ್ ಮಲ್ಪಲೆ ಎಡ್ಡೆ ಮೈಂಡ್ ಕೂಲ್ ಆಪುಂಡು ಎಡ್ಡೆ ಉಂಡು ತುವೇರೆ ಪೂರ ಬಾರಿ ಪೊರ್ಲುಂಡು ಇಂದುದಲೆ ಪೂರ ಬೋಟ್ ಉಂಡು ಟೂರಿಸ್ಟ್ ಬೋಟ್ ಬೊಕ್ಕ ಮೀನು ಪತ್ತುನಗಲ್ನ ಎಲ್ಲ ಪೂರ ಉಂಡು ಬೇತೆ ಬೇತೆ ಉಂಡು ಕೆಲವು ಇಂಚನೆ ತಿರ್ಗೆರೆ ಪತ್ತವ ಬೇರೆ 1 ಗಂಟೆಗೆ 2 ಗಂಟೆ ಇಂಚ ಪೂರ ತಿರ್ಗವನ ಒಂದು ಈ ಪೆದ್ದ ಹೋಟೆಲ್ ಉಂದು ಅಟ್లా ಗಿರಾಕಿ ಫುಲ್ ಉಂಡು ಕಸ್ಟಮರ್ ಒಂದು ವೇಟರ್ನ ಗುಲ್ಪುರ ಮಾತ್ರ ಏರಿಯಾ ಮಾತ್ರ ಜಾಸ್ತಿ ಮೀನು ಪತ್ತನೆ ಬಂಡ ಅಂಚ ಮೀನು ಪತ್ತನೆ ಹತ್ತಾಯ ಅಂಚನೆ ಕಡ್ಲ ಬರಿಟ್ಟು ಪೂರ ಅವು ಬಂಡಸ್ ಪೂರ ಸೈಡ್ ಬತ್ತು ಕುಲ್ಲುಂಡು ಕಲ್ಲದ ಸೈಡ್ ಕಪ್ಪೆ ಬಂಡಸ್ ಅವನು ಪೂರ ಪತ್ತುನಾಕು ಪತ್ತದು ಮಾರುವೆ ಪತ್ತು ಮಾರದೇನ ಮಾರ್ದ ಬಕ್ಕ ಕಂಗಾರನೇ ಬರ್ತೀನಿ ಬಕ್ಕದೆಲ್ಲ ಇಜ್ಜಿ ಬೇತೆ ಎಲ್ಲ ಅಲ್ಪ ಜರಕ್ಕೆ ವಾಟ್ ಯು ಕಾಲಿಂಗ್ ದಿಸ್ ಒನ್ ನೇಮ್ ತುಲೆ ಒಂದು ಬಂಡಸ್ ಆಯ ಪಾಸದ್ದೆ ತುಲೆ ಸುಮಾರು ಮಲ್ಲಾಂಡು ಕಮ್ಮೆಂಡ್ ಒಂಜಿ 500 ಗ್ರಾಮ್ ಇತ್ತುಂಡು ಅಂದವು ಮೂರ ಕಲ್ಲದ ಸೈಡ್ ಪೂರ ವರ್ಪುಣ ಅಂದು ಕಪ್ಪೆ ಬಂಡ ಸಗಲು 10 ತುಲೆ ತುಲೆ ಗಾಯ್ಸ್ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ತುಳುನಾಡು ಸಪೋರ್ಟ್ ಮಲ್ಪ್ಲೆ ಅಂಚನೆ ಕಾಂಚನೆ ಬೇತೆ ಬೇತೆ ವಿಡಿಯೋ ಬರಂದಿಪ್ಪೇನ
ಟೂರಿಸ್ಟ್ ಬೋರ್ಡ್ ಬಲೆ ಬಿಟ್ಟು ರೆಡಿ ಆಯ್ತು ಬಲೆ ರೆಡಿ ಮಾಡ್ತಂದಿಲ್ಲ ಟೈಮ್ ಪಾಸ್ ಮಾತ್ರ ಎಡ್ಡೆ ಪ್ಲೇಸ್ ಮತ್ತೆ ತಿರ್ಗದು ಟೈಮ್ ಪಾಸ್ ಮಾಡ್ತಾ ಹೋಗಲಿ ಸ್ವಲ್ಪ ತೂಲೆ ಗಾಯ್ಸ್ ಆಫ್ರಿಕಾದ ಕೊಕ್ಕರೆ ತುಲೆ ಕಪ್ಪುಂಡು ಆಂಡಲ ಎಡ್ಡೆ ಉಂಡು ಇತ್ತೆ ಸನ್ಸೆಟ್ ಆಪಿನ ಟೈಮ್ ಭಾರಿ ಪೊರ್ಲು ತೋಜುಂಡು ತೂಲೆ ಅನ್ ಪಾಡುವೆ ವಿಡಿಯೋ ಪಾಡಿ ತುಲೆ ಮೊನ್ನೆ ನಾನು ಕೂಲಿಂಗ್ ಗ್ಲಾಸ್ ಇದು ಶೂಟ್ ಮಾಡ್ತೀನಿ ನನ್ನ ಸ್ಪೆಕ್ಟ್ ಇದು ಲೈಟ್ ಕಲರ್ಫುಲ್ ಆತಂತಲೆ ನೋಡಿ ಗೈಸ್ ಹೇಗೆ ಸನ್ಸೆಟ್ ಆಗ್ತಾ ಉಂಟು ನೋಡಿ ಎಷ್ಟು ಖಾಲಿ ಒಂದು ಸನ್ಸೆಟ್ ಆಪಿನಕ್ಕೆ ತೂವೇರೆ ಇವತ್ತು ಜನ ಬರ್ಪೇರು ಗೊತ್ತುಂಡೆ ಮಸ್ತ್ ಜನ ಪೂರ ಬರ್ಪೇರು ಒಂದೇನೇ ಖಾಲಿ ತೂವೇರೆ ವಿಡಿಯೋಗೆ ಪೇರೆ ಪೂರ ಫಾರಿನರ್ಸ್ನಾಗಲು ಮಸ್ತ್ ಜನ ಅಲ್ಲೇ ಆಪಲ್ಡ್ ಪೂರ ಔಷಧಿ ಇರಗು ಖಾಲಿ ನೆತ್ತನೇ ವಿಡಿಯೋಗೆ ತಂದಲ್ಲೇ ಇರಗಲು ಪೂರ ಮಸ್ತ್ ಜನ ನಮ್ಮ ಇಂಡಿಯನ್ಸ್ನಾಗೆಲ್ಲ ಉಲ್ಲೇರು ನಂಗ್ಲಿಕ್ಕೆಲ್ಲ ಕಮ್ಮಿ ಒಂದಲೆ ಝೂಮ್ ಅಲ್ಪೆ ತುಲೆ ಎಂಚ ತೋಜಿಣ ಭಾರಿ ಒಂಜಿ ಪೊರ್ಲು ತೋಜು ಮಸ್ತ್ ದೂರ ಪೂರ ಕಾತ ಅಂದಲ್ಲ ಐತೆ ಯಾಪ ಸನ್ಸೆಟ್ ಹಾಕೊಂಡು ಬಂದು ಒಟ್ಟಗೆ ಬೇರೆ ಅಂಚೆಡು ಬರೋ ರಾಶಿ ಬರ್ದವ ಅಲ್ಲಿ ಪೂರ ಅಂಚೆಡು ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ತಿಕ್ಕಗ ನೆಕ್ಸ್ಟ್ ವಿಡಿಯೋಡು ಜೈ ತುಳುನಾಡ್.